Bale TELIPAALE Panchinilik TELIPAALE Bale TELIPAALE Panjara TELIPAALE Bale TELIPAALE. What a comedy! ಬಂದುಲೆ ನಮ್ಮನೆ ಬೀಸಿರು ನಮ್ಮನ್ನು ಬೋಡ್ತಿನಾಥ ತೆಲ್ಪಾದಿರು ಇತ್ತೆ ಅಕಲ್ಲ ಕುಸಲ್ದ ಚಾತುರುಪು ನಮ್ಮ ತೀರ್ಪುಗಾರರಿಗೆ ಎಂಚಾಡು ಎಂಚ ಮುಟ್ಟುದುಡು ಕೆನ್ನ ಚಿತ್ರ ಪೊರ್ತು ಸುರುಕು ವಿಜಯಣ್ಣ ಮುಂಚೆ ಉದ್ದಂಡು ಎನ್ನ ಲೆಕ್ಕಡು ಆ್ಯಕ್ಟಿಂಗ್ ವಾಸ್ ಗುಡ್ ಪಂಚಸ್ ಕಮ್ಮಿ ಇತ್ತು ಎನ್ನ ಲೆಕ್ಕಡು ಫಸ್ಟ್ ರೌಂಡ್ ನಿಕ್ಕಲು ಶೋಕ್ ಬಂದಾರು ಅಂಚದ್ದು ಈ ಸರ್ತಿ ನನ್ನಲ್ಲೇ ಎಡ್ಡ ಒಂದು ಎನ್ನದಿತ್ತೆ ಸೊ ಕಂಪೇರ್ ಟು ದ ಫಸ್ಟ್ ರೌಂಡ್ ದಿಸ್ ವಾಸ್ ಅನ್ ಓಕೆ ಆ್ಯಕ್ಟ್ ನಿಖಿಲ್ ಆ್ಯಕ್ಟಿಂಗ್ ಭಾರಿ ಲೈಕೊಂಡು ಆ್ಯಂಡ್ ಎನ್ನ ಲೆಕ್ಕ ಇಟ್ ವಾಸ್ ಅ ಗುಡ್ ಆ್ಯಕ್ಟ್ ಬಟ್ ಐ ವಾಂಟೆಡ್ ಲಿಟಲ್ ಮೋರ್ ಫ್ರಾಂಕ್ಲಿ ಸ್ಪೀಕಿಂಗ್ ನನ್ನ ಒಂಚೂರು ಹೆಚ್ಚು ಬೋರ್ಡ್ ನಾನು ಎನ್ನದಿತ್ತೆ ಮತ್ತು ಆತಜಿ ನಿಕ್ಲಿಕ್ಕೆ ನನ್ನ ಕಾಂಪಿಟೇಷನ್ ನೆಕ್ಸ್ಟ್ ರೌಂಡ್ ಪೂರ ಭಂಗ ಹಾಕೊಂಡು ಸೊ ಯು ಶುಡ್ ಕಾನ್ಸಂಟ್ರೇಟ್ ಮೋರ್ ಆನ್ ಪುಟ್ಟಿಂಗ್ ಮೋರ್ ಪಂಚಸ್ ಇನ್ ದ ಸ್ಕ್ರಿಪ್ಟ್ ಓವರಾಲ್ ಗುಡ್ ಆ್ಯಕ್ಟ್ ಒಂಚೂರು ಆತು ಉದ್ದ ವೈಪುಚವು ಪಂಚಸ್ ಹಚ್ಚಿಟ್ಟು ಒಂಚೂರು ಬೋರ್ ಹಾಕೊಂಡು I think good and all the best for the next round. Thank you. ಸಲ್ಮೇಲು ಅಣ್ಣ ಈರೋಜು ಪಾದಾರ ಹೊಡ್ಡಾರು ಪೂ ಸೀರೆ ಕೊರ್ಪಿನಿ ಪೂ ಸೀರೆ ನಿಜಾದು ಕೊರ್ಪಿನಿ ಬಾಯಿಕೆ ದಾನಿ పూల సీరియల్ కొరిపిన ಅದಕ್ಕೆ ಸೀರೆ ತೋಚುವನ್ ಉಪ್ಪಡೆ ಮೈತ್ರಿ ಮಲ್ಲಿ ದಾದಾ ಒಂದು ಇರ್ತಕ ಗುಡ್ ಆ್ಯಕ್ಟ್ ಫಾರ್ ಮೀ ಫಸ್ಟ್ ಟೈಮ್ ತೂಪುನಿ ನಿಕ್ಲ್ನ ಆ್ಯಕ್ಟ್ ಥ್ರೂ ನಿಕ್ಲೊಂಚೂರು ತುಳುನಾಡದ ಫ್ಯಾಕ್ಟ್ಸ್ ಪಂಡಾರು ಅವೊಂಜಿ ಪಂಡಿನ ಎಡ್ಡಾಂಡ್ ಮಸ್ತ್ ಜನಕ್ಲೆ ಗೊತ್ತುಜಿ ಏತು ಭೂತ ಉಂಡು ದೈವ ಉಂಡು ಪೂರ ಬೊಕ್ಕ ಜಡ್ಜಸ್ ನಕ್ಲ ಪುದರ್ದೈತೆ ಒಂದು ಸ್ಟೋರಿ ಕ್ರಿಯೇಟ್ ಮಲ್ತ ಸ್ಕ್ರಿಪ್ಟ್ ಕ್ರಿಯೇಟ್ ಪೂರ ಮಲ್ತದ ಅವು ಕ್ರಿಯೇಟಿವ್ ಆತಂಡು ಬೊಕ್ಕ ಒಂಚೂರು ಉದ್ದ ಆತಂಡು ಅವೇನು ಒಂಚೂರು ನೆಕ್ಸ್ಟ್ ಟೈಮ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಮಲ್ಪುಲಿ ಬೊಕ್ಕ ಡೆಲಿವರಿ ಒಂಚೂರು ಟೈಮಿಂಗ್ ಅವೇನ್ಲ ತೂ ಓನ್ಲಿ ಅದರ್ ದೆನ್ ದ್ಯಾಟ್ ಇಟ್ ವಾಸ್ ಅ ಗುಡ್ ಆ್ಯಕ್ಟ್ ಆಲ್ ದ ಬೆಸ್ಟ್ ಸಲ್ಮೇಲು ಡಾಕ್ಟರ್ ಶಿವಶಿವಚಪ್ರಿಗೆ ಎಂಚಾತನಂದಕ್ಕೆ ಅನ್ನ ಪಡ್ತು ಟೋಟಲ್ ಪನ್ಪಿನ ಅಂಡ್ ನವೆ ಚೇತನ್ ಕುಮಾರ್ನ ಒಂಚೂರು ವೀಕ್ ಅಂಡ್ ಆಲ್ ದ ತ್ರೀ ದ ಅಕಾರ್ಡಿಂಗ್ ಟು ಮೀ ಎನ್ನಲೆಕ್ಕಡ್ ದ ಪರ್ಫಾರ್ಮೆನ್ಸ್ ವಾಸ್ ಫ್ಯಾಂಟಾಸ್ಟಿಕ್. Upendrana acting award, Sunilna acting award, it was a classic act. Total plus point was the dialogues, the script of the dialogues, Nikulav rhyming words part the uddada kelavu dialogues pandar, all the dialogues were good, superb. I think only Chetan onji film the names pannaga onjuru miss and you have forgotten the lines. ಮಸ್ತ್ ಇತ್ತು ನೆಂಕಲ ಪ್ರವೀಣ್ ಮಾರ್ಕಮೆಲ್ಲ ಕಂದು ಪ್ರಾಕ್ಟೀಸ್ ಮಾಡ್ದಿದ್ದಾರೆ ಬಟ್ ಮುಲ್ಪ ಒಂಚೂರು ಮಿಸ್ and avonji miss apina buddu bet everything fell on place. It has come out beautifully. Ennalekad this was a classic act. Vijayane pandilekane ee comedy punches come ittanu nikla script strong ittanu. It was an entertaining act, full entertainment edde ittanu matra ee comedy punches onchuru ಕಮ್ಮಿ ಇತ್ತಂದ್ರೆ ಅವು ಇತ್ತಿನವಲು ದಿಗುಲು ಗಟ್ಟಿ ಮಂತಿದ್ದಾರೆ ಶೋ ಕೂಡ ಮಂತಿದ್ದಾರೆ. ಇಟ್ ಹಸ್ ಕಮ್ ಔಟ್ ವೆರಿ ವೆಲ್. ಮಾತ್ರ ಒಂಚೂರು ಕಮ್ಮಿ ಇತ್ತಂತ ತೋಜು ಒಂಚೂರು ಜಾಸ್ತಿ ಮಂತ್ಪೊಡಿತ್ತಂದ್ರೆ ಬಟ್ ಓವರ್ ಆಲ್ ಫ್ಯಾಂಟಾಸ್ಟಿಕ್ ಪರ್ಫಾರ್ಮೆನ್ಸ್. ಸುನಿಲ್ ಪ್ರೀತಮ್ ಫ್ಯಾಂಟಾಸ್ಟಿಕ್, ಹ್ಯಾಟ್ಸ್ ಆಫ್. ಉಪೇಂದ್ರನ ಡ್ಯಾನ್ಸ್ನ ಬಾರಿ ಬರ್ಲು ಮಲ್ದಾರೆ ಒಂಜಿ ಕಾರದ ಇರ್ತದೆ ಬಟ್ ಬಂದಲೆ ಒಂದು ಇನ್ನಿತ ಬಲೆ ತೆಲಿಪಾಲೆ ಎಸ್ಎಲ್ ರೆಡ್ಡೆತ್ತ ರೆಡ್ಡನೆ ಸುತ್ತದ ಸಂಚಿ ನೆಟ್ ಮಸ್ತ್ ಜನತ ಸಹಕಾರವನ್ನು ಐಕ್ಯಾರ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಜಸ್ಟ್ ಜ್ಯೂಸ್, ಎಕ್ಸ್ ಹಂಡೇಸ್, ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು, ಅಂಚನೆ ಪಿಸಿ ಜ್ಯುವೆಲರ್ಸ್ ಕುಡ್ಲ ಮಾತ್ರೆಗ್ಲ ಕುಡರ ಬೊಕ್ಕರ ಸಲ್ಮೆ ಸಂದದ ಆಯ್ತು ಒಟ್ಟುಗು ಎಫ್ಲಾಂಜ್ ಮೊಕಲಲ್ಲ ಸಹಕಾರವನ್ನು ಅಕಲೆಗ್ಲ ಸಲ್ಮೆ ಸಂದದ ಈ ರೀತಿ ಏಕೆರ್ದಾಗ ತಂದಲ ಬಂದಲೆ ನನ್ನ ದುಂಬದ ಏಕೆಲೆಟ್ ಕೊಡಲಾತ್ ಕುಸಲ್ದ ಒಟ್ಟುಗು ನಿಕಲ ದುಂಬದ ಕಡೆ ಬರ್ರವಲ್ಲ ಕಾತಂದು ಪಲೆ ಸೊಲ್ಲೆ Bale TELIPAALE scream and shout. It's our town, it's going down. Yakla kudla, you know what it is. Bale TELIPAALE, pa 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 pa. Bale TELIPAALE.